ಓಂ ಶಾಂತಿ. ಮುರುಳಿದ ದಿನಾಂಕವಾದುಂಡು 10-11-24 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಅವ್ಯಕ್ತ ಬಾಪ್ತಾದ ರಿವೈಸ್ ಮುರಳಿ ಆದುಂಡು 14-11-2002. ಬ್ರಾಹ್ಮಣ ಜೀವನದ ಫೌಂಡೇಶನ್ ಬೊಕ್ಕ ಸಫಲತೆಗೆ ಆಧಾರ ನಿಶ್ಚಯ ಬುದ್ಧಿ. ಇನಿ ಸಮರ್ಥ ಬಾಬಾ ತನ್ನ ನಾಲ್ಗಡೆತ ಸಮರ್ಥ ಜೋಕುಲು ತೂವೊಂದುಲ್ಲೆರು. ಪ್ರತಿಯೊಂಜಿ ಬಾಲೆ ಸಮರ್ಥಾದ ಬಾಬನ ಸಮಾನಾಪನ ಶ್ರೇಷ್ಠ ಪುರುಷಾರ್ಥನು ಮಲ್ತೊಂದುಲ್ಲೆರು. ಜೋಕುಲ್ನ ಆಸಕ್ತಿನ ತೂದು ಬಾಪ್ತಾದಲ ಸಹ ಹರ್ಷಿತಾದುಲ್ಲೆರು. ಜೋಕುಲ್ನ ಈ ದೃಢ ಸಂಕಲ್ಪ ಬಾಪ್ತಾದಗಳ ಸಹ ಪ್ರಿಯ ಆದುಪ್ಪುಂಡು. ಬಾಪ್ತಾದಂತು ಜೋಕ್ಲೆಗ್ ಬಾಬರ್ದುಲ ಸಹ ದುಂಬು ಪೋಲಿ ಪಂಡು ಪನ್ಪೆರು. ತೇಪಂಡ ನೆನಪಾರ್ತೊಡ್ಲ ಸಹ ಬಾಬನ ಪೂಜೆ ಒಂಜೆ ಪಂಡ ಸಿಂಗಲ್ ಆದುಂಡು. ನಿಕುಲು ಜೋಕುಲ್ನ ಪೂಜೆ ಡಬಲ್ ಆದುಂಡು. ಬಾಪ್ತಾದನ ಕಿರೀಟಲ ಸಹ ಆದುಲ್ಲರು. ಬಾಪ್ತಾದ ಜೋಕುಲ್ನ ಸ್ವಮಾನವನ್ನು ತೂದು ಭಲೆ ಶ್ರೇಷ್ಠ ಸ್ವಮಾನಧಾರಿ ಸ್ವರಾಜ್ಯಧಾರಿ ಜೋಕುಲೆ ಭಲೆ ಪಂಡು ಪನ್ಪೆರು. ಪ್ರತಿಯೊಂಜಿ ಬಾಲೆಗ್ದ ವಿಶೇಷತೆ ಬಾಬಾಗ ಪ್ರತಿಯೊಂಜಿ ಬಾಲೆಡ್ಲ ಮೆನ್ಪುನ ರೂಪೊಡು ತೋಜಿದು ಬರ್ಪುಂಡು. ನಿಕುಲ್ನ ವಿಶೇಷತೆಯನ್ನು ತೆರಿದು ಅರ್ಥ ಮಲ್ತೊಂದು ಸೇವೆಡು ಉಪಯೋಗ ಒಂದು ಪೋಲೆ ಪರಿಶೀಲನೆ ಮಲ್ತೊನ್ಲೆ ಯಾನು ಪ್ರಭು ಪ್ರಿಯ ಪರಿವಾರದ ಪ್ರಿಯ ಓಡಿ ಮುಟ್ಟ ಆದುಲ್ಲೆ. ದೇಪಂಡ ಸಂಗಮೆಗೊಟ್ಟು ಬಾಬಾ ಬ್ರಾಹ್ಮಣ ಪರಿವಾರ ರಚನೆ ಮಲ್ಪೆರು. ಐನೆರ್ದವರ ಪ್ರಭು ಪ್ರಿಯ ಬೊಕ್ಕ ಪರಿವಾರದ ಪ್ರಿಯ ರಡ್ಡುಲ ಅವಶ್ಯಕತೆ ಉಂಡು. ಇನಿ ಬಾಪ್ತಾದ ಸರ್ವ ಜೋಕುಲ್ನ ಬ್ರಾಹ್ಮಣ ಜೀವನದ ಅಡಿಪಾಯನು ತೂವೊಂದುಲ್ಲೆರು. ಫೌಂಡೇಶನ್ ಆದುಂಡು ನಿಶ್ಚಯ ಬುದ್ಧಿ. ಐನೆರ್ದವರ ಒಲ್ಪ ನಿಶ್ಚಯ ಬುದ್ಧಿ ಉಂಡು. ಪ್ರತಿಯೊಂಜಿ ಸಂಕಲ್ಪಡು ಪ್ರತಿಯೊಂಜು ಕಾರ್ಯಡು ವಿಜಯಿತದೆ ಉಂಡು. ಸಫಲತೆ ಜನ್ಮಸಿದ್ಧ ಅಧಿಕಾರದ ರೂಪಡು ತನ್ನ ಹತ್ತಿಗೆ ಬೊಕ್ಕ ಸಹಜವಾದ ಪ್ರಾಪ್ತಿಯಾಪುಂಡು. ಜನ್ಮಸಿದ್ಧ ಅಧಿಕಾರಗಾದ ಕಷ್ಟ ಮಲ್ಪನ ಅವಶ್ಯಕತೆ ಇಜ್ಜಿ. ಸಫಲತೆ ಬ್ರಾಹ್ಮಣ ಜೀವನದ ಕೆಕ್ಕಿಲ್ದ ಹಾರ ಆದುಂಡು. ಬ್ರಾಹ್ಮಣ ಜೀವನ ಸಫಲತಾ ಸ್ವರೂಪ ಅದೇ ಉಂಡು. ಸಫಲತೆ ಆಪುಂಡು ಅತ್ತು ಇಜ್ಜೋ ಪನ್ಪನ ಪ್ರಶ್ನೆ ಬ್ರಾಹ್ಮಣ ಜೀವನಡು ಇಜ್ಜೆ ಇಜ್ಜಿ. ನಿಶ್ಚಯ ಬುದ್ಧಿ ಸದಾ ಬಾಬನ ಕಂಬೈಂಡ್ ಆದುಂಡು. ಒಲ್ಪ ಬಾಬಾ ಕಂಬೈಂಡ್ ಉಲ್ಲೆರು ಅಲ್ಪ ಸಫಲತೆ ಸದಾ ಪ್ರಾಪ್ತಿ ಉಂಡು. ಐನೆರ್ದವರ ಪರಿಶೀಲನೆ ಮಲ್ತೊನ್ಲೆ ಸಫಲತಾ ಸ್ವರೂಪ ಏತೆತ್ತ ಮಟ್ಟಿಗೆ ಆದುಲ್ಲೆ. ಒಂಜಿ ವೇಳೆ ಸಫಲತೆಡು ಪರ್ಸೆಂಟೇಜ್ ಇತ್ತಂಡ ಐಕ್ ಕಾರಣ ನಿಶ್ಚಯಡು ಪರ್ಸೆಂಟೇಜ್ ಉಂಡು. ನಿಶ್ಚಯ ಕೇವಲ ಬಾಬಡ ಉಂಡು. ಇಂದು ಅಂತೂ ಮಸ್ತು ಎಡ್ಡೆನೆ ಅನ್ನ ನಿಶ್ಚಯ ಬಾಬಡ ನಿಶ್ಚಯ ಸ್ವಯಂನ ಮಿತ್ತು ನಿಶ್ಚಯ ಡ್ರಾಮದ ಮಿತ್ತು ನಿಶ್ಚಯ ಜೊತೆಗೆ ಪರಿವಾರಡ್ಲ ನಿಶ್ಚಯ. ಈ 4 ಪ್ರಕಾರದ ನಿಶ್ಚಯದ ಆಧಾರದ್ದು ಸಫಲತೆ ಸಹಜ ಬೊಕ್ಕ ಸ್ವತಃವಾದೇ ಉಂಡು. ಬಾಬಡ ನಿಶ್ಚಯ ಮಾತಾ ಜೋಕ್ಲೆಡ್ಲ ಉಂಡು. ಐನೆರ್ದವರನೇ ಇಡೆಗೆ ಬೈದರು. ಬಾಬಾಗಲ ಸಹ ನಿಕ್ಲ ಮಾತಿನ ಮಿತ್ತು ನಿಶ್ಚಯ ಉಂಡು. ಐನೆರ್ದವರ ತನ್ನ ಸ್ವಂತ ಅದು ಮಲ್ತೊಂದೇರು. ಆಂಡ ಬ್ರಾಹ್ಮಣ ಜೀವನಡು ಸಂಪನ್ನ ತನ್ನ ಸಂಪೂರ್ಣ ಸ್ವಯಂಲ ಸಹ ನಿಶ್ಚಯ ಅವಶ್ಯವಾದುಂಡು. ಬಾಪ್ತಾದನ ಮೂಲಕ ಪ್ರಾಪ್ತಿಯನ್ನು ಶ್ರೇಷ್ಠ ಆತ್ಮನ ಸ್ವಮಾನ ಸದಾ ಸ್ಮೃತಿ ಟುಪ್ಪಡು. ಯಾನು ಪರಮಾತ್ಮನ ಮೂಲಕ ಸ್ವಮಾನಧಾರಿ ಶ್ರೇಷ್ಠ ಆತ್ಮ ಆದುಲ್ಲೆ. ಸಾಧಾರಣ ಆತ್ಮತ್ತು ಪರಮಾತ್ಮ ಸ್ವಮಾನಧಾರಿ ಆತ್ಮ ಸಮಾನ ಪ್ರತಿಯೊಂಜಿ ಸಂಕಲ್ಪ ಪ್ರತಿ ಕರ್ಮೋಡು ಸಫಲತೆನು ಜೋಡಿಸವುಂಡು. ಅತಂಡ ಸಫಲತೆಯನ್ನು ಕೊರ್ಪುಂಡು. ಸಾಧಾರಣ ಕರ್ಮ ಮಲ್ಪುನ ಆತ್ಮನು ಸಮಾನಧಾರಿ ಆತ್ಮ ಆದುಲ್ಲೆ. ಐನೆರ್ದವರ ಪ್ರತಿಯೊಂಜಿ ಕರ್ಮೋಡು ಸಮಾನ ನಿಕ್ಲೆಗೆ ಸಫಲತೆಯನ್ನು ಸಹಜವಾದ ಕೊರ್ಪುಂಡು. ಸ್ವಯಂಡು ನಿಶ್ಚಯದ ಚಿಹ್ನೆಯಾದುಂಡು ಸಫಲತೆ ಅತಂಡ ವಿಜಯ. ಅಂಚನೆ ಬಾಬಡ್ಲ ಸಹ ಪಕ್ಕಾ ನಿಶ್ಚಯ ಉಂಡು. ಐತ ವಿಶೇಷತೆಯಾದುಂಡು ನಿರಂತರ. ಯಾನು ಬಾಬನು ಬೊಕ್ಕ ಬಾಬಾ ಎನ್ನಾರು ಇಂದು ನಿರಂತರ ವಿಜಯದ ಆಧಾರವಾದುಂಡು. ಎನ್ನ ಬಾಬಾ ಕೇವಲ ಬಾಬಾ ಅತ್ತು ಎನ್ನ ಬಾಬಾ ಎನ್ನೆತ್ತ ಮಿತ್ತ ಅಧಿಕಾರ ಒಪ್ಪುಂಡು. ಐನೆರ್ದವರ ಎನ್ನ ಬಾಬಾ ನಿಶ್ಚಯ ಬುದ್ಧಿ ಆತ್ಮ ಸದಾ ಸಫಲತೆದ ವಿಜಯದ ಅಧಿಕಾರಿಯಾದುಲ್ಲೆರು. ಅಂಚನೆ ಡ್ರಾಮೊಡ್ಲ ಸಹ ಸಂಪೂರ್ಣ ನಿಶ್ಚಯ ಒಪ್ಪುಂಡು. ಸಫಲತೆ ಬೊಕ್ಕ ಸಮಸ್ಯೆ 2 ಪ್ರಕಾರದ ಪಾತೆರ ಡ್ರಾಮೊಡು ಬರ್ಪುಂಡು. ಅಂಡ ಸಮಸ್ಯೆದ ಸಮಯಡು ನಿಶ್ಚಯ ಬುದ್ಧಿದ ಗುರುತಾದುಂಡು. ಸಮಾಧಾನ ಸ್ವರೂಪ ಆದುಪ್ಪುನವು ಸಮಸ್ಯೆನು ಸೆಕೆಂಡ್ ಸಮಾಧಾನ ಸ್ವರೂಪದ ಮೂಲಕ ಪರಿವರ್ತನೆ ಮಲ್ತೊನ್ನವು ಸಮಸ್ಯೆದ ಕೆಲಸವಾದುಂಡು ಬರ್ಪುನವು. ನಿಶ್ಚಯ ಬುದ್ಧಿದ ಆತ್ಮನ ಕೆಲಸವಾದುಂಡು ಸಮಾಧಾನ ಸ್ವರೂಪದ್ದು ಪರಿವರ್ತನೆ ಮಲ್ಪುನವು. ದಯಗ್ ನಿಕುಲು ಪ್ರತಿಯೊಂಜಿ ಆತ್ಮದ ಬಗ್ಗೆ ಬ್ರಾಹ್ಮಣ ಜನ್ಮನು ದೆತೊಂದೆ ಚಾಲೆಂಜ್ ಮಲ್ತುದಾರು. ಮಾಯ ಜೀತಾಪ ಪಂಡು ಮಲ್ತುದರತ್ತೆ ಅತ್ತು ಮರೆತು ಬಿಡ್ತಾರೋ. ಐನೆರ್ದವರ ಸಮಸ್ಯೆದ ಸ್ವರೂಪ ಮಾಯದ ಸ್ವರೂಪ ಆದುಂಡು. ಏಪ ಚಾಲೆಂಜ್ ಮಲ್ಪರು ಪಂದಿತ್ತಂಡ ಮಾಯ ಎದುರು ಸೇರೆಗ್ ಬರ್ಪುಂಡತ್ತೆ. ಅವು ಬೇತೆ ಬೇತೆ ಸಮಸ್ಯೆದ ರೂಪೋಡು ನಿಕಲ್ನ ಚಾಲೆಂಜಿದ ಪೂರ್ಣ ಮಲ್ಪೆರೆ ಬರ್ಪುಂಡು.
ನಿಕುಲು ನಿಶ್ಚಯ ಬುದ್ಧಿ ವಿಜಯ ಸ್ವರೂಪದ್ದು ಪಾರು ಮಲ್ಪೊಡು ದಾಗ್ ಇಂದು ಪೊಸತ್ತುದಾಲತ್ ನಥಿಂಗ್ ನ್ಯೂ ಏತು ಸರಿ ವಿಜಯ ಆದುಲ್ಲರು ಈತೆ ಸುರುತ್ತ ಸರಿ ಸಂಗಮಡು ವಿಜಯ ಆದುಲ್ಲರೋ ಅತ್ತು ಮಸ್ತ್ ಸರಿ ಆದುಲ್ಲರೋ ಐನು ರಿಪೀಟ್ ಮಲ್ತದರು ಐನದವರ ಸಮಸ್ಯೆ ನಿಕ್ಲಿದಾಲ ಪೊಸತ್ತುದಾಲತ್ ನಥಿಂಗ್ ನ್ಯೂ ಮಸ್ತ್ ಸರಿ ವಿಜಯ ಆದುಲ್ಲರು ಆಪರ್ ಬೊಕ್ಕ ದುಂಬುಲ ಆಪರ್ ಇಂದು ಆದುಂಡು ಡ್ರಾಮದ ಮಿತ್ತು ನಿಶ್ಚಯ ಬುದ್ಧಿ ವಿಜಯ್ ಒರಿ ನಾವು ಬ್ರಾಹ್ಮಣ ಪರಿವಾರಡು ನಿಶ್ಚಯ ದಾಗ್ ಬ್ರಾಹ್ಮಣ ಪರಿವಾರದ ಅರ್ಥನೇ ಆದುಂಡು ಸಂಘಟನೆ ಇಲ್ಲಿಯ ಪರಿವಾರತ್ತ ಬ್ರಹ್ಮ ಬಾಬನ ಬ್ರಾಹ್ಮಣ ಪರಿವಾರ ಮಾತ ಪರಿವಾರದುಲ ಶ್ರೇಷ್ಠ ಬೊಕ್ಕ ಮಲ್ಲ ಆದುಂಡು ಆಯ್ನಿರ್ದವರ ಪರಿವಾರದ ಮಧ್ಯಡು ಪರಿವಾರದ ಪ್ರೀತಿ ಬೊಕ್ಕ ಪ್ರೀತಿನಿ ಭಾವನೆ ಮಲ್ಪುನಂಚಿನ ವಿಜಯ್ ಈ ರೀತಿಯತ್ತು ಬಾಬಾ ಎನ್ನಾರು ಯಾನು ಬಾಬನಾಯ್ ಮಾತಲ ಮುಗ್ಗಿಂಡು ಬಾಬನ ಜೊತೆ ಕೆಲಸ ಉಂಡು ಅಂಡ ಪರಿವಾರದ ಜೊತೆ ಕೆಲಸದಾದುಂಡು ಅಂಡ ಇಂದು ಸಹ ನಿಶ್ಚಯದ ವಿಶೇಷತೆಯಾದುಂಡು 4 ಪಾತ್ರದ ನಿಶ್ಚಯಡು ವಿಜಯದ ಅವಶ್ಯಕತೆ ಉಂಡು ಪರಿವಾರಲು ಸಹ ಮಾತೆರಲ ಕೆಲವು ಪಾತೆರಡು ಶಕ್ತಿಶಾಲಿಯಾದ ಮಲ್ಪುಂಡು ಕೆಲವು ಪರಿವಾರಡು ಮಾತೆರಲ ತನ್ನ ಧಾರಣೆ ನಂಬರ್ ವಾರು ಧಾರಣೆ ಸ್ವರೂಪ ಆದುಲ್ಲೇರು ಪಂಪುನ ಸ್ಮೃತಿ ಇಪ್ಪಡು ವಿವಿಧತೆ ಉಂಡು ಇಂದೆತ ನೆನಪಾರ್ಥವಾದುಂಡು ನೂತ ಎನ್ಮದ ಮಾಲೆ ಉಂಡು ಯೋಚನೆ ಮಲ್ಪುಲೆ ಸುರೂತ ನಂಬರ್ ಒಲ್ಪ ನೂತ ಎನ್ಮನೆ ನಂಬರ್ ಒಲ್ಪ ಈ ರೀತಿ ದೇಗಾಂಡು ಮಾತೆರಲ ಸುರೂತ ನಂಬರ್ ದೇಗಾತಿಜೇರು 14,000 ದಯಗ ಆಯರು ಕಾರಣ ಬೇತೆ ಬೇತೆ ಸಂಸ್ಕಾರನು ತೆರೆದು ಜ್ಞಾನಪೂರ್ಣಾದ ನಡಪೊಡು ನಿಭಾವನೆ ಮಲ್ಪೊಡು ಇಂದುವೆ ಸಫಲತಾಪೂರ್ಣ ಸ್ಥಿತಿಯಾದುಂಡು ನಡಪಡೆ ಆಪುಂಡು ಪರಿವಾರನು ಬುರ್ದು ಓಡಿಗೆ ಪೋಪರ್ ಎಂಕಲ್ ನಾವು ಏತೊಂಜಿ ಮಲ್ಲ ಪರಿವಾರ ಉಂಡು ಪಂದು ನಶೆಲ್ಲ ಸಹ ಉಂಡತ್ತೆ ವಿಶಾಲ ಪರಿವಾರಡು ವಿಶಾಲ ಹೃದಯದು ಪ್ರತಿವರ್ಣ ಸಂಸ್ಕಾರನು ತೆರೆದುಲ ನಡಪುನವು ನಿರ್ಮಾಣ ಆದ ನಡಪುನವು ಶುಭ ಭಾವನೆ ಶುಭ ಕಾಮನೆದ ವೃತ್ತಿರದ ನಡಪುನವು ಇಂದುವೆ ಪರಿವಾರದ ಮಿತ್ತದ ನಿಶ್ಚಯ ಬುದ್ಧಿ ವಿಜಯದ ಗುರುತಾದುಂಡು ಐನಿರ್ದವರ ಮಾತೆಲ್ಲ ವಿಜಯಾದುಲ್ಲರತ್ತೆ ಡಬಲ್ ವಿದೇಶಿಲು ವಿಜಯಾದುಲ್ಲರ ಕೈ ಅಂತೂ ಮಸ್ತ್ ಎಡ್ಡೆ ಗದ್ದ ಒಂದುಲ್ಲರು ಮಸ್ತ್ ಎಡ್ಡೆವು ಬಾಪ್ತಾದಾಗ ಖುಷಿ ಉಂಡು ಎಡ್ಡೆವು ಶಿಕ್ಷಕಿಯರು ವಿಜಯಾದುಲ್ಲರ ಅತ್ತು ಅಲ್ಪ ಸ್ವಲ್ಪ ಆದುಲ್ಲರು ಎಂಚಿನ ಮಲ್ಪಡು ಇಂದು ಅಂತೂ ಇಜ್ಜೆ ಎಂಚ ಬದಲಾದು ಇಂಚ ಶಬ್ದನು ಉಪಯೋಗ ಮಲ್ಪರು ಎಂಚ ಮಲ್ಪಡು ಅತ್ತು ಇಂಚ ಮಲ್ಪುನಿ 21 ಜನ್ಮದ ಸಂಬಂಧ ಪರಿವಾರದ ಜೊತೆ ಉಂಡು ಆಯ್ನಿರ್ದವರ ಏರು ಪರಿವಾರಡು ಉತ್ತೀರ್ಣ ಆಪೇರು ಆಕುಲು ಮಾತೆರಡಲ ಉತ್ತೀರ್ಣ ಆಪೇರು ಆಯ್ನಿರ್ದವರ 4 ಪ್ರಕಾರದ ನಿಶ್ಚಯನು ಶಕ್ಕು ಮಲ್ತೊನ್ಲೆ ದಯಪಂಡ ಪ್ರಭು ಪ್ರಿಯರ್ನ ಜೊತೆಗೆ ಪರಿವಾರದ ಪ್ರಿಯರ್ಲ ಆವಡು ಇಂದು ಮಸ್ತ್ ಅವಶ್ಯಕತೆ ಉಂಡು ಅಂಕೊಲು ಈ 4 ಪ್ರಕಾರದ ನಿಶ್ಚಯದ ಪರ್ಸೆಂಟೇಜ್ ಅನುಸಾರ ತಿಕ್ಕೊಂಡು ಯಾನು ಬಾಬನೇ ಬಾಬಾ ಎನ್ನಾರು ಹಾಂಡು ಈ ರೀತಿ ಅತ್ತು ಎನ್ನ ಬಾಬಾ ಪಂದು ಮಸ್ತಿ ಎಡ್ಡೆ ಪನ್ಪೇರು ಪೊಕ್ಕ ಸದಾ ಈ ನಿಶ್ಚಯಡು ಅಟಲಾದುಲ್ಲರು ದೆಕಾದ ಅಭಿನಂದನೆಲು ಅಂಡ ನಲ್ಲ ಮೂಜಿ ಒರಿದುಂಡು ಟೀಚರ್ಸ್ 4 ಅವಶ್ಯಕತೆ ಉಂಡೆ ಅತ್ತು ಮೂಜಿ ಅವಶ್ಯಕತೆ ಉಂಡೆ ಒಂಜತ್ತು 4 ಪ್ರಕಾರದ ನಿಶ್ಚಯದ ಅವಶ್ಯಕತೆ ಉಂಡು ಬಂದು ತೆರಿವುನಕ್ಲು ಕೈನು ತೆರುಪುಲೆ ಮಾತೆರೆಗಳ 4 ಪಾತ್ರದ ಬಗ್ಗೆ ಇಷ್ಟ ಉಂಡೆ ಏರಿಗೆ ಮೂಜಿ ಪಾತ್ರೆಡು ನಿಶ್ಚಯ ಉಂಡು ಆಕುಲು ಕೈನು ತೆರುಪುಲೆ ಏರ್ಲ ಇಜ್ಜಿ ನಿಭಾವನೆ ಮಲ್ಪರೆ ಕಷ್ಟ ಪೂಜೆ ಮಸ್ತ್ ಎಡ್ಡೆವು ಒಂಜಿ ವೇಳೆ ಕೂಡ ಪೂರ್ವಕವಾದ ಕೈನು ದೆರ್ಪುಲೆ ಮನಪೂರ್ವಕವಾದ ಕೈನು ದೆರ್ಪುಲೆ ಮಾತೆಲ್ಲ ಪಾಸ್ ಆಯರು ಎಡ್ಡೆ ವಿಷಯ ತುಲೆ ಒಲ್ಪೊಲ್ಪೊಡ್ದು ಮಧುಬನೊಟ್ಟು ಬೇತೆ ಬೇತೆ ದೇಶದ ಕೊಂಬೆಲು ಮಧುಬನೊಟ್ಟು ಒಂಜಿ ವೃಕ್ಷವಾದುಲ್ಲರು ಮಧುಬನೊಟ್ಟು ನೆನಪುಂಡತ್ತೆ ಯಾನು ದೆಹಲಿದೆ ಯಾನು ಕರ್ನಾಟಕದೆ ಯಾನು ಗುಜರಾತೆ ಬಂದು ಮಧುಬನೊಟ್ಟು ನೆನಪುಂಡೆ ಮಾತೆಲ್ಲ ಮಧುಬನ ನಿವಾಸಿಲೆ ಆದುಲ್ಲರು ಐನೆರ್ದವರ ಒಂಜೆ ವೃಕ್ಷಾಂಡತ್ತೆ ಈ ಸಮಯಡು ಮಾತೆಲ್ಲ ಇದಾದ ಅಂತ ತೆರಿಯೊಂದರು ಮಧುಬನ ನಿವಾಸಿಯಾದುಲ್ಲರು ಅತ್ತ ತಮ್ಮ ದೇಶದ ನಿವಾಸಿಯಾದುಲ್ಲರ ಮಧುಬನ ನಿವಾಸಿಯಾದುಲ್ಲರ ಮಾತೆಲ್ಲ ಮಧುಬನ ನಿವಾಸಿಲೆ ಮಸ್ತ್ ಎಡ್ಡೆವು ಪ್ರತಿಯೊಂಜಿ ಬ್ರಾಹ್ಮಣನ ಸ್ಥಿರವಾಯಿನ ವಿಲಾಸ ಮಧುಬನನೇ ಆದುಂಡು ತಮ್ಮ ಸ್ಥಿರವಾಯಿನ ವಿಲಾಸವೂ ಆದುಂಡು ಬಾಂಬೆ ಆದುಂಡೆ ದೆಹಲಿ ಆದುಂಡೆ ಪಂಜಾಬ್ ಆದುಂಡೆ ಮಧುಬನ ಸ್ಥಿರವಾಯಿನ ವಿಲಾಸ ಆದುಂಡು ಮಹಾತೆರೆಲ್ಲ ಸೇವೆಗೋಸ್ಕರ ಸೇವಾ ಕೇಂದ್ರಗಳಿಗೆ ಕಡಪುಡಾಂಡು ಅವು ಸನ್ಯಾಸ ಸೇವಾಸ್ಥಾನವಾದುಂಡು ಮಧುಬನ ತಮ್ಮ ಇಲ್ಲಾದುಂಡು ಕಡೆಕ್ ಆಶ್ರಯ ಒಲ್ಪ ತಿಕ್ಕೊಂಡು ಮಧುಬನನೇ ಆದುಂಡತ್ತೆ ಆಯ್ನೆರ್ದವರ ಮಲ್ಲ ಮಲ್ಲ ಸ್ಥಾನಲು ಮಲ್ತುಂಡು ಬಾಬನ ಸಮಾನಾಪ ನಾವು ಮಾತಿನ ಲಕ್ಷ್ಯವಾದುಂಡು ಇಡೀ ದಿನ ಮನಸ್ಸುದ ಡ್ರಿಲ್ ಮಲ್ಪೊಡು ಶರೀರದ ಡ್ರಿಲ್ ಮಲ್ಪನಾಗ ಶಾರೀರಿಕ ಆರೋಗ್ಯ ತಿಕ್ಕೊಂಡು ದೇಪಂಡ ಇನ್ನಿತ ಮರ್ದಲೆಗೆ ವ್ಯಾಯಾಮ ಅವಶ್ಯ ಉಂಡು ಐನು ಸಮಯಡು ವೇಗವಾದ ಮಲ್ಪೊಡು ಸೇವೆದ ಸಮಯಡು ವ್ಯಾಯಾಮ ಮಲ್ಪೆರೆ ಬಲ್ಲಿ ಬಾಕಿ ಸಮಯಡು ವ್ಯಾಯಾಮ ಮಲ್ಪನವು ಎಡ್ಡೆವು ಅಂಡ ಜೊತೆಗೆ ಮನಸ್ದ ವ್ಯಾಯಾಮವನ್ನು ಪದೇ ಪದೇ ಮಲ್ಪೊಡು ಬಾಬನ ಸಮಾನ ಆವಡಾಪುಡು
ಒಂಜಿ ನಿರಾಕಾರ ಸ್ಥಿತಿ ಕುಡೊಂಜಿ ಅವ್ಯಕ್ತ ಪರಿಸ್ಥಿತ ಸ್ಥಿತಿಯಾದುಂಡು. ಆಯ್ನೆರ್ದವರ ಏಪ ಸಮಯ ತಿಕ್ಕು ನಪಗ ಸೆಕೆಂಡ್ ಬಾಬನ ಸಮಾನ ನಿರಾಕಾರಿ ಸ್ಥಿತಿ ಸ್ಥಿತಾವಡು. ಬಾಬನ ಸಮಾನ ಆವಡಾಪುಂಡು. ನಿರಾಕಾರಿ ಸ್ಥಿತಿಯೇ ಬಾಬನ ಸಮಾನ ಆದುಂಡು. ಕಾರ್ಯನು ಮಲ್ತೊಂದು ಪರಿಸ್ಥೆಯಲೆ ಕರ್ಮನು ಮಲ್ಪುಲೆ ಪರಿಸ್ಥೆ ಅರ್ಥಾತ್ ಡಬಲ್ ಲೈಟ್. ಕಾರ್ಯದ ಪುದೆ ಉಪ್ಪುಜಿ. ಕಾರ್ಯದ ಪುದೆ ಅವ್ಯಕ್ತ ಪರಿಸ್ಥೆಯರೆ ಬುಡ್ಪುಜಿ. ಆಯ್ನೆರ್ದವರ ಮಧ್ಯ ಮಧ್ಯವು ನಿರಾಕಾರಿ ಬೊಕ್ಕ ಪರಿಸ್ಥ ಸ್ವರೂಪದ ಮನಸ್ಸದ ವ್ಯಾಯಾಮನು ಮಲ್ಪುನಗ ಸುಸ್ತಾಪುಜಿ. ಎಂಚ ಬ್ರಹ್ಮ ಬಾಬನ ಸಾಕಾರ ರೂಪೋಡು ಡಬಲ್ ಲೈಟ್ ಆದು ತುಯ್ಯರು. ಅಕ್ಲೆಗ್ ಸೇವೆದ ಪುದೆ ಇಜ್ಜಂಡು. ಅವ್ಯಕ್ತ ಪರಿಸ್ಥ ರೂಪ ಆಯ್ನೆರ್ದವರ ಸಹಜವಾದ ಬಾಬನ ಸಮಾನಾಯರು. ಆತ್ಮಲ ಸಹ ನಿರಾಕಾರಿ ಆದುಂಡು. ಬೊಕ್ಕ ಆತ್ಮ ನಿರಾಕಾರ ಸ್ಥಿತಿ ಸ್ಥಿತಾನಗ ನಿರಾಕಾರ ಬಾಬನ ನೆನಪು ಸಹಜವಾದ ಸಮಾನ ಮಲ್ಪುಂಡು. ಇತ್ತೆತ್ತೆ ಒಂಜಿ ಸೆಕೆಂಡ್ ನಿರಾಕಾರ ಸ್ಥಿತಿ ಸ್ಥಿತಾಪರ ಆಪುಂಡೆ ಬಾಪ್ತಾದ ಡ್ರಿಲ್ ಮಲ್ಪೆಯರು. ಈ ಅಭ್ಯಾಸ ಬೊಕ್ಕ ಗಮನ ನಡತೊಂದು ತಿರುಗೊಂದು ಕರ್ಮ ಮಲ್ತೊಂದು ಮಧ್ಯ ಮಧ್ಯಡು ಮಲ್ತೊಂದು ಪೊಡು. ಅಪಗಿ ಅಭ್ಯಾಸ ಮನಸ್ಸ ಸೇವೆಯನ್ನು ಮಲ್ಪುನೆಟ್ಟು ಸಹಯೋಗನು ಕೊರ್ಪುಂಡು. ಬೊಕ್ಕ ಶಕ್ತಿಶಾಲಿ ಯೋಗದ ಸ್ಥಿತಿ ಇಟ್ಟುಪ್ಪೆರೆ ಮಸ್ತ್ ಸಹಯೋಗ ತಿಕ್ಕುಂಡು. ಎಡ್ಡೆ ವಿಷಯ ಡಬಲ್ ವಿದೇಶಿನೊಟ್ಟಿಗೆ ತುಲೆ ಡಬಲ್ ವಿದೇಶಿಲೆಗ್ ಈ ಸೀಸನ್ಡ್ ಕಾರಣವಾದುಂಡೋ ಅತ್ತು ಅಕಾರಣವಾದುಂಡೋ ಮಾತ ಗ್ರೂಪ್ ಉಡ್ಲ ಅವಕಾಶ ತಿಕ್ಕುದುಂಡು. ಪ್ರತಿಯೊಂದು ಗ್ರೂಪ್ ಉಡ್ಲ ಸಹ ಬರ್ರೆಗ್ ಸ್ವತಂತ್ರತೆ ಉಂಡು. ಆಯ್ನೆರ್ದವರ ಇಂದು ಭಾಗ್ಯತೆ ಡಬಲ್ ಭಾಗ್ಯವಾದುಂಡು. ಬಾಪ್ತಾದ ತೂವೊಂದುಲ್ಲೇರು ಈ ಗ್ರೂಪ್ ಉಡ್ಲ ಸಹ ಕೆಲವರು ಸುರುತ್ತ ಸರಿಗೆ ಬೈದೇರು, ಕೆಲವರು ದುಂಬೆ ಬೈದೇರು. ಬಾಪ್ತಾದನ ದೃಷ್ಟಿ ಮಾತ ವಿದೇಶದ ಮಿತ್ತುಂಡು. ನಿಕಲೆಗೆ ಏತ್ ಬಾಬನ ಮಿತ್ತು ಪ್ರೀತಿ ಉಂಡು. ನಿಕಲೆಗೆ ಇರ್ದುಲ ಪದಮ ಗುಣತಾತ ಬಾಬಗ ಪ್ರೀತಿ ಉಂಡು. ಸರಿಯಾದುಂಡತ್ತೆ ಪದಮ ಗುಣವಾದುಂಡೆ ನಿಖಲ್ನವಲ ಪ್ರೀತಿ ಉಂಡು. ನಿಖಲ್ನ ಪ್ರೀತಿ ಮನಸ್ಸದ ಪ್ರೀತಿಯಾದುಂಡು. ಆಯ್ನೆರ್ದವರ ಬತ್ತದು ಮುಟ್ಟುದಾರು. ಡಬಲ್ ವಿದೇಶಲು ಬ್ರಾಹ್ಮಣ ಪರಿವಾರದ ಶೃಂಗಾರವಾದುಲ್ಲೇರು. ವಿಶೇಷವಾದ ಶೃಂಗಾರವಾದುಲ್ಲರು. ಪ್ರತಿಯೊಂಜಿರ ದೇಶನ್ಲ ಬಾಪ್ತಾದ ತೂವೊಂದುಲ್ಲೇರು. ನೆನೆಪುಡು ಕುಲ್ದೇರು ಕೇನೊಂದುಲ್ಲೇರು. ನೆನೆಪುಡ್ಲ ಕುಲ್ಲೊಂದುಲ್ಲೇರು. ಮಸ್ತ್ ಎಡ್ಡೆವು ಶಿಕ್ಷಕರು ಶಿಕ್ಷಕಿನ ಗುಂಪು ಮಸ್ತ್ ಮಲ್ಲೊಂಡು. ಬಾಪ್ತಾದ ಶಿಕ್ಷಕಿಯರಿಗೆ ಒಂಜಿ ಬಿರುದುನು ಕೊರ್ಪೆರು. ಅವು ವಾ ಬಿರುದಾದುಂಡು. ಸ್ನೇಹಿತರಂತೂ ಮಾತೆರ್ಲಾದುಲ್ಲರು. ಡಬಲ್ ವಿದೇಶಿರಂತೂ ಸುರುತೆ ಸ್ನೇಹಿಯಾದುಲ್ಲೇರು. ಅಕ್ಲಿಗೆ ಸ್ನೇಹಿತನ ಸಂಬಂಧ ಇಷ್ಟ ಆಪುಂಡು. ಶಿಕ್ಷಕಿಯರಿಗೆ ಬಾಪ್ತಾದ ಏರು ಯೋಗ್ಯವೈನ ಶಿಕ್ಷಕ ಆದುಲ್ಲೇರು. ಮಾತೆರೆಗ್ಲ ಸಹಾತ್ ಏರು ಯೋಗ್ಯವಾದುಲ್ಲೇರು. ಅಕ್ಲಿಗೆ ಬಾಪ್ತಾದ ಪನ್ಪೇರು ಮಕ್ಕಳು ಗುರು ಸಹೋದರ ಆದುಲ್ಲೇರು. ಎಂಚ ಮಲ್ಲ ಜೋಕುಲು ಬಾಬನ ಸಮಾನ ಆದುಲ್ಲೇರತ್ತೆ. ಅಂಚನೆ ಶಿಕ್ಷಕಿಯರ್ಲ ಸಹ ಗುರು ಸಹೋದರ ಆದುಲ್ಲೇರು. ದೇಪಂಡ ಸದಾ ಬಾಬನ ಸೇವೆಡು ನಿಮಿತ್ತ ಆದುಪ್ಪೇರು. ಬಾಬನ ಸಮಾನ ಸೇವಾಧಾರಿ ಆದುಲ್ಲೇರು. ತೂಲೆ ಶಿಕ್ಷಕಿಯರಿಗೆ ಬಾಬನ ಸಿಂಹಾಸನದ ಮುರುಳಿನ ಪಂಡ ತಿಕ್ಕೊಂಡು ಗುರುನ ಗದ್ದಿ ತಿಗುದುನತ್ತೆ. ಆಯ್ನೆರ್ದವರ ಶಿಕ್ಷಕಿ ಅರ್ಥಾತ್ ನಿರಂತರ ಸೇವಾಧಾರಿ ಆದುಲ್ಲೇರು. ಅಕಲು ಮನಸ್ಸ ವಾಚ ಅತ್ತನ ಸಂಬಂಧ ಸಂಪರ್ಕದ ಮುಖಾಂತರ ಕರ್ಮನ ಸದಾ ಸೇವಾಧಾರಿ ಈ ರೀತಿಯತ್ತೆ. ಆರಾಮ ಪ್ರಿಯಾದುಪ್ಪೆರ ಬಲ್ಲಿ ಸೇವಾಧಾರಿ ಸೇವೆ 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 ಸರಿಯಾದುಂಡತ್ತೆ. ಎಡ್ಡೆ ವಿಷಯ ಸೇವಾಧಾರಿಡ ದೇಹಳಿ ಆಗ್ರ ದಾಟರ್ನಾದುಂಡು. ಆಗ್ರ ಜೊತೆಗಾರ ಆದುಂಡು. ದೇಹಳಿದ ಸೈನ್ಯ ಮಸ್ತ್ ಮಲ್ಲಾದುಂಡು. ಎಡ್ಡೆವು ದೇಹಳಿದ ಸ್ಥಾಪನೆದ ತಲಪಾಯನು ಪಾಡುಡಾಪುಂಡು. ಮಸ್ತ್ ಎಡ್ಡೆವು ಇತ್ತೆ ಬಾಬನ ಪ್ರತ್ಯಕ್ಷತೆನ ಮಲ್ಪೆರ ತಲಪಾಯ ಉಲ್ಪೊಡ್ದು ಪಾಡುಡಾಪುಂಡು. ದೇಹಳಿರ್ದು ಅತ್ತು ಮಹಾರಾಷ್ಟ್ರದ್ದು ಕರ್ನಾಟಕದ್ದು ಅತ್ತು ಲಂಡನ್ದು ಉಲ್ಪೊಡ್ದಾಪುಂಡು. ದೇಹಳಿರ್ದಾಪುಂಡೆ ನಿರಂತರ ಸೇವೆ ಬೊಕ್ಕ ತಪಸ್ಸುನು ಮಲ್ಪುಲೆ. ಸೇವೆ ಬೊಕ್ಕ ತಪಸ್ಸು ಈ ರಡ್ಡೆ ತಲ ಬ್ಯಾಲೆನ್ಸ್ ಇರ್ದಾಪುಂಡು. ಎಂಚ ಸೇವೆದ ಡೈಲಾಗ್ ಮಲ್ಪೊಡಾಪುಂಡು. ಅಂಚನೆ ದೇಹಳಿದ ತಪಸ್ಸದ ವರ್ಣನೆ ಮಲ್ಪುನ ಡೈಲಾಗ್ ಮಲ್ಪುನಗ ದೇಹಳಿ ಪಂದು ಪನೋಡಾಪುಂಡು. ಮನಸ್ಸು ಬಾಬನ ಆದುಂಡು. ಅಂಡ ಕಾರ್ಯ ಮಲ್ತು ತೊಜ್ಪವನನೆ ಬಾಬನ ಮನಸ್ಸುಗೆ ಪ್ರಿಯ ಆದುಪ್ಪುನೆ ಆದುಂಡು. ಪಾಂಡವರು ಮಲ್ಪೊಡತ್ತೆ ಮಲ್ಪರ ಅವಶ್ಯದ ಮಲ್ಪರ. ಆ ರೀತಿ ತಪಸ್ಸನ್ನು ಮಲ್ಪೊಡು. ಎಂಚ ಮಾತ ಪತಂಗೋಲು ಬಾಬಾ ಬಾಬಾ ಪಂದು ಪನೊಂದು ದೇಹಳಿದ ವಿಶೇಷ ಸ್ಥಾನಗು ಮುಟ್ಟೋಡು. ಪತಂಗೋಲು ಬಾಬಾ ಬಾಬಾ ಪಂದು ಪನೊಂದು ಬರೋಡು. ಅಪಗ ಪ್ರತ್ಯಕ್ಷತೆ ಪಂದು ಪನೋಡಾಪುಂಡು. ಆಯ್ನೆರ್ದವರ ಹಿಂದೆನು ಮಲ್ಪೊಡು. ದುಂಬುದ ವರ್ಷ ಈ ಡೈಲಾಗ್ನು ಮಲ್ಪೊಡು. ಬೊಕ್ಕ ಏತು ಪತಂಗೋಲು ಬಾಬಾ ಬಾಬಾ ಪಂದು ಸಹ ಆಯರು ಪನ್ಪುನ ಫಲಿತಾಂಶ ತೆರಿಪೋಡಾಪುಂಡು. ಸರಿಯಾದುಂಡತ್ತೆ ಮಸ್ತ್ ಎಡ್ಡೆವು ಮಾತೆಯರ್ಲ ಸಹ ಮಸ್ತ್ ಜನುಲ್ಲೇರು. ಕುಮಾರ ಕುಮಾರಿಯರು ಕುಮಾರ ಬೊಕ್ಕ ಕುಮಾರಿಯರು ಅರ್ಧ ಹಾಲ್ಡ್ ಕುಮಾರ ಕುಮಾರಿಯರೇ ಉಳ್ಳೇರು. ಸಹಬಾಸ್ ಕುಮಾರ ಕುಮಾರಿಯರೇ ಕುಮಾರ ಕುಮಾರಿಯರು ಜ್ವಾಲ ಸ್ವರೂಪಾದ ಆತ್ಮನು ಪಾವನವಾದ ಮಲ್ಪೊಡು. ಈ ನಿತ್ತ ಕುಮಾರ ಕುಮಾರಿಯರ್ನ ಮಿತ್ತು ದಯ ಬರ್ಪುಂಡು. ದೇಪಂಡ ಆಕುಲು ಏತೊಂಜಿ ತಿರುಗೊಂದುಲ್ಲೇರು. ತಿರುಗೊಂದು ಪುನಂಚಿನ ಸಂಬಂಧಿಲೆಗ್ ಮಾರ್ಗೊಂದು ತೊಜ್ಪಾಡಾಪುಂಡು. ಎಡ್ಡ ವಿಷಯ ಈ ಇಡೀ ವರ್ಷಡು ಇರು ಮಾತ ಕುಮಾರ ಕುಮಾರಿಯರು ಬೈದಿರು. ನಿಕುಲು ಆತ್ಮಲಿನ ಏತ್ ತಮ್ಮ ಸಮಾನ ಮಲ್ತೊಂದರು ಆಕುಲು ಕೈ ದೆರ್ಪುಲೆ. ಈರು ಸೇವೆಡು ತಮ್ಮ ಸಮಾನ ಮಲ್ತೊಂದರು ಆಕುಲು ಕೈನು ದೆರ್ಪೊಡು. ಕುಮಾರಿಯರು ತಮ್ಮ ಸಮಾನ ಮಲ್ತೊಂದರ
ಎಡ್ಡ ವಿಷಯ ಯೋಜನೆಯನ್ನು ಮಲ್ತೊಂದುಲ್ಲೇರು ಹಾಸ್ಟೆಲ್ ಡುಪ್ಪುನಂಚಿನಕುಲು ಕೈಂದಿರ್ಪುಲಿ ಈ ಸೇವೆದ ಪ್ರತ್ಯಕ್ಷ ಪ್ರಮಾಣನು ಕನೈದರತ್ತೆ ಐನೇರ್ದವರ ಕುಮಾರ ಕುಮಾರಿಯರು ಸೇವೆದ ಪ್ರತ್ಯಕ್ಷ ಪ್ರಮಾಣನು ಕನವಡು ಸರಿ ಉಂಡತ್ತೆ ದಾದಿಯರ್ನ ಜೊತೆ ಮಾತೆರೆಗಳ ತಮ್ಮ ಜೊತೆ ಪ್ರೀತಿ ಉಂಡು ಬಾಬಾಗಳ ಸಹ ತಮ್ಮ ಮಿತ್ತು ಪ್ರೀತಿ ಉಂಡು ರತನ್ ಮೋಹಿನಿ ದಾದಿನ ಜೊತೆ ಸಹಯೋಗಿ ಆಪನಿರ್ದವರ ಮಸ್ತು ಸೂಕ್ಷ್ಮವಾದ ಪ್ರಾಪ್ತಿ ಆಪನು ಅವು ಈ ರೀತಿಯತ್ತೆ ಆದಿರತನಾದುಲ್ಲೇರು ಆದಿರತ್ನ ಇಡೆಮುಟ್ಟಗಳ ನಿಮಿತ್ತ ಆದುಲ್ಲೇರು ಎಡ್ಡ ವಿಷಯ ವರದಾನ ಮಾತೆರಲ್ಲ ನಿನ್ನವು ಬಂದು ಮಲ್ತದು ಎನ್ನತನನು ಅಂಶ ಮಾತ್ರಲ್ಲ ಸಹ ಸಮಾಪ್ತಿ ಮಲ್ಪನಂಚಿನ ಡಬಲ್ ಲೈಟ್ ಭವ ಓವ್ಯ ಪ್ರಕಾರದ ಎನ್ನತನ ಸ್ವಭಾವ ಎನ್ನ ಸಂಸ್ಕಾರ ಎನ್ನ ಸ್ವಭಾವ ಓವ್ಯ ಆವಡು ಎನ್ನವು ಪನ್ನಗ ಪುದೆಯಾದುಂಡು ಬೊಕ್ಕ ಪುದೆ ಎತ್ತಿನಕುಲು ರಾಯರ ಸಾಧ್ಯಜ್ಜಿ ಈ ಎನ್ನವು ಪನ್ಪುನನೆ ಮೈಲಿಗೆ ಮಲ್ಪುನಂಚಿನವು ಐನೇರ್ದವರ ಇತ್ತೆ ನಿನ್ನವು ಪಂದು ಪನ್ನೊಂದು ಸ್ವಚ್ಛಾಲೆ ಪರಿಸ್ಥ ಪಂಡನೆ ಎನ್ನತನ ಅಂಶ ಮಾತ್ರಲತ್ತು ಸಂಕಲ್ಪುಡ್ಲ ಸಹ ಎನ್ನತನದ ಭಾನ ಬತ್ತಂಡ ತೆರಿಲೆ ಮೈಲಿಗೆ ಅಂಡು ಪಂದು ಐನೇರ್ದವರ ಈ ಮೈಲಿಗೆತನದ ಪುದೇನು ಸಮಾಪ್ತಿ ಮಲ್ಪಲೆ ಡಬಲ್ ಲೈಟ್ ಆಲೆ ಸ್ಲೋಗನ್ ಈ ಜಗತ್ತದ ಶೋಭೆ ಅಕುಲೆ ಆದುಲ್ಲೇರು ಏರು ಬಾಪ್ದಾದನ ತಮ್ಮ ಕಣ್ಣುಡು ಸಮಾವೇಶ ಮಲ್ತೊಂದರು ಅಕುಲು ಓಂ ಶಾಂತಿ.